ಮಲ್ಪವಂಡ ಆ ಪೊರ್ತುಡು ಕೊರ್ತ ಭಾಷೆ ಪತ್ತು ಕೂರ್ದು ಆ ಪೊರ್ತುಡು ರಾಜ್ಯದ ಕಲಕ ಬರ್ತಾರ. ವಿಧ ವಿಧ ರೂಪುಡ್ಲೆತ್ತಡನ ಬಗೆ ಬಗೆ ರೂಪುಡು ಬರ್ತದ ಸರ್ವನ್ನ ಸತ್ರ ಮಲ್ಪ ಅದು ಕೊರ್ಪ್ಯಾನ್ ಬಂತಿನ ಭಾಷೆನು ಕೊರಿಯ ಗೋದೋಡುಗು ಪೊರ್ತುಡು ದೇವರಿಗೆ ಗಣಪತ ದೇವರಿಗೆ ಸುರುತ ಪೂಜೆ ಅಂಡಲ ದೇವಾಲಯದ ಕಟ್ಟಡ ಮೂಲ ಮೈಸೊಂದನ ಸುರುತ ನೇಮ ನಿಕಲಪೂರ್ವ ಕಾಲೋಡು ಮಲ್ಕೊಂಬೈತಿನ ಕಟ್ಟು ಅಂಚಾದ ಪುನಗ ಮೂಲ ಮೈಸೊಂದನ ನೇಮನ ಸಂಸಾರ ಕೊರ್ನೇನು ಕೈತ ಸೊನ್ನೆ ಕಣ್ಣ ಭಾಷೆಡು ಈ ಕಾಲದತ್ತದು ಬಲು ಕಾಲ ಶತಕಾಲವರೆ ಮುಟ್ಟದ ಸಂಸಾರದ ಏಳಿಗೆಗೆ ಯಾನುಲ್ಲ ಪಂಪಿನ ಬಲು ಭಾಷೆನು ಕೊರ್ದು ಪುಂಚ ಬುರ್ತಿನ ಮಾರಿ ಪುಂಚ ಸೇರುಂಡೆ ತನು ಮದ್ದಿ ಮುಗುತಾರೆ ಕೊರೊಂದು ಎದೆ ಕೊರೊಂದು ಬತ್ತಿನ ಚಿತ್ತಿನ ಸತ್ಯ ಸುವರ್ಣ ಸಂಸಾರಗು ಅಪ್ಪೆಲ ಕತ್ತಿನ ಮಾಯಯಾನ ದೇವರ ಕತ್ತಿನ ದೈವ ಸುರೂಮೂರ್ತಗು ಗಗ್ಗಾರ್ ನೇಮಗು ಜತ್ತಿ ಬಿದಡೆ ಆಣದ ಅಹಂಕಾರ ಕುದುರೆದ ನುರ್ಕು ನವಿಲ್ಲ ನರ್ತದು ಸಂತೋಷ ಬಿಡ್ಪವಂಡೆ ಅಗ್ನಿನ ದಾರ ಮಾಡ್ಕೊಂಡ ಜಾಗೆ ಜಾಗೆದ ಮನಸ್ಸು ಬೆಚ್ಚ ಉಂಡೆ ಇಡೀ ಕುಟುಂಬದ.